ಹಾಯ್ ಲವ್ ಬುಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ಫೈನಲಿ ಮಾತಾಡ್ಲಕ್ಕೆ ಏನೊಂದಿತ್ತೀರು ಬಾಲೆ ತೊಟ್ಟಿಲ್ದ ವಿಡಿಯೋ ಏಪ ಮನ್ಪಾರು ಬೇಗ ಸುಧಾರ್ ಲಾಸ್ಟಿಗೆ ಮನ್ಪ ಇನಿ ಬಾಲೆ ತೊಟ್ಟಿಲ್ 14 ದಿನ ತಾನಿ ಬಾಲೆ ತೊಟ್ಟಿಲ್ ಮಲ್ಪೊಡುಂದಾಂಡ್ ಅಂಚಾದ್ ಬಾಲೆ ತೊಟ್ಟಿಲ್ ಇನಿ ಎದಿಯ 12 ಗಂಟೆ ತುಲಾಯಿ ಬಾಲೆ ತೊಟ್ಟಿಲ್ ಬಾಲೆನ್ ತೊಟ್ಟಿಲಿಗೆ ಪಾಡುವೆರು ಅಂಚ ಇನಿ ನಮ್ಮ ತುಳುನಾಡ ಸಂಸ್ಕೃತಿ ಎಂಚ ಬಾಲೆ ತೊಟ್ಟಿಲ್ದ ಶಾಸ್ತ್ರ ಪುರ ನಡಪುಂಡು ನಿಕ್ಲೆ ಪೂರ ಯಾನಿನಿ ಕಟ್ಟು ಚೇಂಜ್ ಪಂಡ ಒಂಜಿ ಏರಿಯಾದಲಕ ಬಂದ ಮುಲ್ಕಿ ಸೈಡ್ ಮುಲ್ಕಿ ಸೀಮೆಡಾವಡ್ ಬೊಕ ಅಂಚೆಂಚಿ ಪೋಂಡ ಕೈಕಂಬ ಆ ಸೈಡ್ ಒಂತಂದ ಚೂರು ಚೇಂಜಸ್ ಉಪ್ಪುಂಡು ಒಂಜೇಲಕ ಇತ್ತಂಡ ಪನ್ಲೆ ಅಂಚ ಅದು ನಮ್ಮನ ಸೈಡ್ ಎಂಚ ಶಾಸ್ತ್ರ ನಡಪುಂಡು ಪೂರ ನಿಕಲ್ನೊಟ್ಟಿಗೆ ಶೇರ್ ಮನ್ಪೋಯಿನಿ ತೂಲೆ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟಲ ಸ್ಕಿಪ್ ಮನ್ಪಂದೆ ತೂಲೆ ಅಂಚೆನೆ ಫಸ್ಟ್ ಡೇ ಬರೋದಿಲ್ಲ ನಮ್ಮ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪ್ಲೆ ಆಯ್ನಾತ್ ತೂಲೆ ಐಟ್ಲ ವಿಡಿಯೋಸ್ ಬರೋಂದು ಎಪ್ಪುಂಡು ಸಬ್ಸ್ಕ್ರೈಬ್ ಅಂದ್ ನೋಟಿಫಿಕೇಶನ್ ಬತ್ತುಜಿಡ ಅವರ ಅನ್ಸಬ್ಸ್ಕ್ರೈಬ್ ಮಂತದ ಸಬ್ಸ್ಕ್ರೈಬ್ ಬಟನ್ ಆತದ ಆಗ ಬೆಲ್ ಐಕನ್ ಪ್ರೆಸ್ ಮನ್ಪ್ಲೆ ಗೈಸ್ ಮೂಲ್ ತೂವೊಂದು ಪರ್ನಿಕಲು ಬಾಲೆದ ತೊಟ್ಟಿಲನ ಒಂದು ಡೆಕೋರೇಷನ್ ಮಂತೊಂದುಲ್ಲೇರು ಎನ್ನ ಕಣ್ಣನೆಲ್ಲ ಎನ್ನ ಮಿಗ್ದಿಲ್ಲ ನಮ್ಮ ಬಾಲೆ ತೊಟ್ಟಿಲ್ ಪಾಡ್ದಿನಿ 14 ರಾತ್ರಿ ದಾನಿ ಅಂಚಾದ್ 12:30 ದುಲೈ ಬಾಲೆನ ತೊಟ್ಟಿಲು ಪಾಡ್ದಾವೊಂದು ಪಂದಿತ್ತೇರು ಅಂಚಾದ್ ಮುಕುಲೊಂಜಿ 10-10:30 ಈ ಡೆಕೋರೇಷನ್ಸ್ ಪೂರ ಮಂತೊಂದುಲ್ಲೇರು ಅಂಚೆ ನನ್ನ ಚಿಕ್ಕಪ್ಪಲ ಜಾಯಿನ್ ಆಯಿರ್ ತುಲೆ ಮೂಲು ಪೂ ಮಾತ ಪಾಡೊಂದುಲ್ಲೇರು ನೆಕ್ಸ್ಟ್ ಯಾನ್ಲ ಫ್ರೆಶ್ ಅಪ್ ಆದ್ ಜಾಯಿನ್ ಆಯ ಬಾಬು ಕಿನ್ನಿ ಚೋಚಿದಿತ್ತಂಡು ಅಂಚಾದ್ ಯಾನ್ಲ ಒಂತಾಕಲ್ನೊಟ್ಟಿಗೂ ಸೇರಿಯೆ ಎಂಗುಲಿತೆ ರಪ್ಪ ಒಂಜಿ ಡೆಕೋರೇಷನ್ಸ್ ಪೂರ ಮಂತೊನ್ವಾ ಇದು ತುಲೆ ಪೂರ ಬತ್ತೆ ಇರುತ್ತೆ ಎನ್ನ ಮೈತಿ ದಿನ ಕೈಟುಂಡು ಬಾಲೆ ಅಮ್ಮ ಬಾಲೆಗೆ ಬೊಳ್ಳಿದ ಒಂಜಿ ಸೊಂಟದ ನೂಲುಲ್ಲ ಅಂಚೆನೆ ಒಂಜಿ ಕಂಟಿಲ ದೃಷ್ಟಿಮಣಿ ಪಂದು ಪುಂಡತೆ ಅವೇನು ಪಾಡಿಯರು ಗಾಯ ಸ್ವಲ್ಪ ತೂವೊಂದು ಪರ್ ಪೂರ ಎನ್ನ ಚಿಕ್ಕಮ್ಮನಕ್ಕೆ ಬರ್ ಲೈನ್ ಉಂತಿತ್ತೇರು ಮಾತ ಮಕ್ಕರ್ ಮಂತೊಂತೀರಿ ಇಂಚಿನ ದೇವಸ್ಥಾನಗೂ ಒಣಸಗುಂತುದಿನ ಲೈನಿಂದ ಪೂರ ಕೈ ಕಟ್ಟುದಿಲ್ಲ ಈ ಕಡೆ ಲೈನ್ಗೆ ತರೆ ಉಂತಿತ್ತೇರು ಬಾಲೆನ ತೊಟ್ಟಿಲ್ದ ಅಡಿರ್ದು ಕೊರ್ರಪ್ಪುಂಟುಲೆ ರೆಡ್ ಅಜ್ಜಿನ ಕುಲ್ಲ ಕೊರೊಂದುಲ್ಲೇರು ಬಾಬುಗಿನಿದ ಮೂಜಿ ಸತಿ ಇದನ್ನ ಕೊರ್ರಪ್ಪುಂಡು ಅಂಚ ಕೊರೊಂದುಲ್ಲೇರು ನೆಕ್ಸ್ಟ್ ಇತ್ತೆ ಮೂಲ ಡಿಸ್ಕಷನ್ ಆವೊಂದುಂಡು ಏರು ಫಸ್ಟ್ಗೆ ತೊಟ್ಟಿಲಿಗೆ ಪಾಡ್ನು ಬಾಲೆನ್ ಪಂದು ಅಂಚ ಅದನ್ನ ದೊಡ್ಡ ಬಂಡೇರು ಇನ್ನ ಮಾಮಿ ಪಂಡ ಅಮ್ಮನ ಯಾರು ಸೊ ಆರು ಬಾಲೆದ ಕೆಬಿಟ್ಟು ಪುದರ್ ಪಂದು ಬಾಲೆನ್ ತೊಟ್ಟಿಲು ಪಾಡೋಡು ಬಂದು ಪಂಡೇರು ಅಂಚ ಅದು ಬಾಲೆನ್ ತೊಟ್ಟಿಲು ಪಾಡಿ ಇರ್ತುಲೆ ತೆನ್ನಮ್ಮಲ ಪನ್ಪೇರು ಕೆಬಿಟ್ಟು ಪುದರ್ ಒಂಜಿ ಬಾಲೆ ತೊಟ್ಟಿಲ್ ದಾನಿ ಪೊಪ್ಪನ ಸೈಡ್ ಬಾಲೆದ ಪೊಪ್ಪನ ಸೈಡ್ ಬೊಕ ಅಮ್ಮನ ಸೈಡ್ ಬಂಗಾರ ಪಾಡ್ರಪ್ಪುಂಡು ಅಂಚ ಅದು ಅಂಚೆ ಸೈಡ್ ಹಿಡ್ದು ಬಾಲೆ ಕೊಂಚ ಚೈನ್ ಪಾಡಿಯರು ಅಂಚನೆ ಬೊಳ್ಳೆದ ಕಾಜಿನ ಪಾಡಿಯರು ಒಂಚೂರು ತೆಲ್ತೊಂದುಲ್ಲೇರ್ದ ಬಂಡ ಎನ್ನ ಮೈತಿಲಿ ಕೆಬಿತ ಕಂದಿತ್ತೇರು ಅಂಚ ಅದು ಮಾಮ್ ಪಂಡೇರು ಇತ್ತೆ ಕೆಬಿತನ್ ಬರೋ ಕಂತಾರೆ ಪೋಚಿ ಬಂಡೇರು ಅದಕ್ಕೋಸ್ಕರ ಇತ್ತೆ ಕೆಬಿತ ಕಂತಾರೆ ಇಜ್ಜಿ ಒಂದು ದೊಡ್ಡ ಬಂಡೇರು ಅದಕ್ಕೋಸ್ಕರ ತೆಲ್ತೊಂದಿತ್ತೇರು ಈತ ಕಿನ್ಯ ಬಾಲದ ಕೆಬಿಕ್ ಎಂಚಕಂತ ಅವನತೆ ಗಾಯ್ಸ್
ಅಂಚನೆ ಎನ್ನ ಪಪ್ಪಮ್ಮ ಬಾಲೆಗೆ ಒಂಜಿ ಬ್ರಾಸ್ಲೆಟ್ ಪಾಡಿಯರು ಕೈಕ್ ಅಂಚನೆ ಬೊಳ್ಳಿದ ನೂಲು ಬೊಳ್ಳಿದ ಸೊಂಟದ ನೂಲು ಅಂಚನೆ ಅಲ್ತು ಪಕ್ಕ ಕಾಜಿ ಅಲ್ತು ಪಕ್ಕ ಗೆಜ್ಜ ಅಲ್ತು ಪಕ್ಕ ಕಂಟಿ ಪಾಡಿಯರು. ಸೊ ನೆಕ್ಸ್ಟ್ ಮೇರ್ನ ಮಾಮೂಲ ಪಂಡ ಇಂಕ ಅಕುಲು ಚಿಕ್ಕಮ್ಮ ಬೂರೋಡು ಅಕುಲು ಒಂಚಿ ಉಂಗಿರ ಪಾಡಿಯರು. ನೆಕ್ಸ್ಟ್ ಎನ್ನ ಮೆಗ್ದಿ ಬತ್ತೋಲು ಕೆ ಒಂದು ಗ್ರೂಪ್ ಫೋಟೋ ಒಂದುಂಡು ತುಲೆ. ಸೊ ಮೇರು ಎನ್ನ ಪಪ್ಪನ ಅಮ್ಮ ಗಿರಿಜಾ ಪಂದ್ ಬುದಾರು. ಸೊ ಎನ್ನ ರಡ್ಡು ದೊಡ್ಡನ ಅಕುಲು ಮೂಲ ಮತ್ತೆ ಪೂರ ಫೋಟೋ ಸೆಷನ್ ಆವೊಂದುಂಡು. ನಾನು ಅಂಚೆನೆ ಮಾತ ಗಿಫ್ಟ್ ಪೂರ ಕೊಡ್ದು ಫೋಟೋ ಸೆಷನ್ ಹಾಕೊಂಡು ನೆಕ್ಸ್ಟ್ ಮೂಲಿತ ಬೊಂಡದ ವೀಡಿಯೋ ದೇತೋಜ ಒಂದುಲ್ಲ ಪಂಡ ಎನ್ನ ಮಾಮಿಗೆ ನವರಾತ್ರಿ ಅತೆ. ಸೊ ಆರು ಒಂಜಿ ವಣಸ್ ಅಂಚ ಅದು ಬೊಂಡದೆತ್ತದು ಕೊರ್ರೆ ಐಕೋಸ್ಕರ ಎನ್ನ ಚಿಕ್ಕಪ್ಪ ಮಿತ್ತು ಪೋದಿತ್ತೇರು ತಾರದ ಮರಕ್ಕೆ. ಮತ್ತೆ ನೆಕ್ಸ್ಟ್ ಒಣಸಕ್ಕೆ ದಾದೆತ್ತನ ಪಂಡ ಗೀ ರೈಸ್, ಚಿಕನ್ ಗ್ರೇವಿ, ಅಲ್ತು ಪಕ್ಕ ಕೋರಿ ಸುಕ್ಕ, ಅಲ್ತು ಪಕ್ಕ ಪನ್ನೀರ್ ಚಿಲ್ಲಿ, ಅಲ್ತು ಪಕ್ಕ ಲತ್ತಂಡದ ಉಪ್ಪು ಕರಿ, ಅಲ್ತು ಪಕ್ಕ ನುಪ್ಪು ಸಾರು ಪಾಯಸ ಮಾತೈತನು. ಆ್ಯಕ್ಚುಲಿ ಹೆಂಗೆ ಬಾಲ ತೊಟ್ಟಿಲ್ ದಾನಿ ಫುಲ್ ತಿಂಡ್ರೆ ಪಂತೇರು ನಿಕ್ಕೆ ಹೆಂಗಿನ ಮಾತಾಡ್ಸಂಡು ಅದು ನಾನು ಪೂರ ತಿಂದು ಬಿಡು ಬಕ್ಕ ನಿಕ್ಕೆ ತಿಂಡ್ರೆ ಇಜ್ಜಿ ಪಂದು ಅಂಚಾದು ಪದ್ಮೇದಿ ಐತಲಕ್ಕನೆ ಉಪ್ಪೋಡು ಪತ್ತೆ ಕುಲ್ಲೋಡು ಅಂಚಾದು ಒಂಜಿ ದಿನ ಬಾಲೆ ತೊಟ್ಟಿಲ್ ದಾನಿ ಎಂಜಾಯ್ ಮಲ್ಪ ಬಂದಿತ್ತೇರು. ಚಿಕನ್ ಪೂರ ತಿನ್ಲ ಆ ದಿನ ತಿನ್ನೋಡೆ ಚೂರ್ಲಾಂಡಲ ತಿನ್ನೋಡೆ ಏನು ಪಂದಿತ್ತೇರು. ಅಂಚ ತಿಂತೆ ಅನ್ಲ ಲಾಯ್ಕಡು ಮೂಲ್ತುಲೆ ನಾನು ಇಂಕ್ ಭ್ರಷ್ಟಾನ್ನ ಭೋಜನ ಕೊಡ್ತಿಲ್ಲ ಕನೆ ಆತಂಡು ಇದೇ ಪಂಡ ಆತ ದಿನ ಈ ಪಲದೆ ಮತ್ತು ತಿಂದು ಸಾಕಾದಿತ್ತಂಡು ಅಂಚದು ಲಾಯ್ಕಡು ತಿನ್ನೊಂದಿಲ್ಲ. ಅಂಡ ಪೊಡಿಗೆ ಆತಂಡು ಚಿಕನ್ ತಿಂದರೆ ಅಂಡ ಒಂಜೊಂಜಿ ಪೀಸ್ ತಿಂತೆ. ಸೊ ಇನ್ನು ಹಬ್ಬಿ ಜಾನ್ಲ ಒಣಸಂತೊಂದಿಲ್ಲ ಇರ್ತಲೆ. ಗೈಸ್ ವಿಡಿಯೋ ತುಯ್ಯಾರತೆ ಬಾಲೆನ್ ತೊಟ್ಟಿಲು ಪಾಡ್ನಲ್ಲ ತುಯ್ಯಾರು ಪೊಸಿಷನ್ಗೆ ಬರ್ತದೆ ವಾಪಸ್ ಕುಲಿಯಾ ಅಂದ್ ಪೊಸಿಷನ್ ಚೇಂಜ್ ಮಲ್ದಿಜ ಸ್ಟಾರ್ಟಿಂಗ್ ಅಲ್ಪನೆ ಮಲ್ತಾ ಎಂಡಿಂಗ್ ನೆಟನೆ ಮಲ್ತಾ ಅಂದ್ ಗೈಸ್ ಈ ವಿಡಿಯೋ ನಿಕ್ಲೆಗ್ ತೂದು ಇಷ್ಟ ಆದುಪ್ಪುಂದೆನ್ವೆ ಅಂಚನೆ ಪುದಾರ್ ನಿಕ್ಲೆಗ್ ಬಾಲದ ಪುದಾರ್ ಗೊತ್ತಾ ವಿಷಯ ಬಂದ ಸ್ಟಾರ್ಟಿಂಗ್ ಡೇ ಸಾಟ್ ಬರ್ಪುಂಡು ಜಿನ ದಾಟ್ ಬರ್ಪುಂಡು ಬಂಡೇರು ಅಮ್ಮ ಸಡನ್ ಹೊರನೆ ಸಾರ್ ಬಂಡೇರು ಅವು ಲಾಸ್ಟ್ಗೆ ಎತ್ತೊತ್ತೋ ಪುದರ್ ನಾಡಿಯ ಲಾಸ್ಟ್ಗೆ ಫ್ಯಾಮಿಲಿ ಹೊರ್ತಿ ಬಾಲ ಉಲ್ಲೋಲು ಅವು ಪುದರ್ಡು ಜಿನ ಇಂಚಾನ್ ಲಾಸ್ಟ್ ವರಿನಿ ಸಾನ್ವಿ ಬಂದು ಸೊ ಬಾಲದ ಪುದರ್ ಸಾನ್ವಿ ನಮ್ಮ ಈ ಮ್ಯಾಂಗ್ಳೂರಿಯಲ್ ಲವ್ ಬರ್ಡ್ಸ್ ಫ್ಯಾಮಿಲಿಗೆ ಒಂಜಿ ಸಾನ್ವಿ ಬಾಬಾ ಬೈದೇರು ಮಾತ್ರೆಗಳು ತನ್ ಪುದರ್ಲ ದಿಯ ಇನಿ ಅರೆಗ್ ಅಂಚ ಗೈಸ್ ಈ ವಿಡಿಯೋ ತೂದು ಇಷ್ಟ ಆದುಪ್ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಬೇಗೋಡು ಯಾನ್ ಬಾಲೆನ್ ಪತ್ತೊಂದು ವಿಡಿಯೋನ್ ಮನ್ಪೆ ಬಾಲದ ಮೋನೆ ಆತ್ ಐನಾತ್ ಬೇಗ ರಿವೀಲ್ ಮಲ್ಪುಗ ಅತೆ ಅಂದ್ ತೋಜಾರ ಬುಡ್ಪುಜೇರ್ ಬಾಲೆನೆ ಒಂಜಿ ತೂಕ ಐನಾತ್ ಬೇಗ ಅಂದ್ ಟೈಮ್ ಪನ್ಪುಜ ಐನಾತ್ ಬೇಗ ಬಾಲದ ಮೋನೆನ್ ತೋಜಾವನಿಕ್ಲೆಗ್ ಐಡ್ದು ಮ್ಯಾನ್ ನನ್ನ ಬಾಲ್ಯದೊಟ್ಟಿಗೆ ನನ್ನ ಎನ್ನ ವಿಡಿಯೋ ಜಾಸ್ತಿ ಆದ ಬಾಲ್ಯದೊಟ್ಟಿಗೆ ಬರ್ಪಡು ನನ್ನ 3 ಒಂಚೂರು ಯಾನೊಂದು ವಿಡಿಯೋ ಕಮ್ಮಿ ತೋಜೆ 3 ಮಂತ್ ಕರಿ ಬೊಕ್ಕ ಮೇ ಬಿ ಜಾನ್ವರಿ ಬೊಕ್ಕ ಮೇರ್ ಬರುವೇರು ವಿಡಿಯೋ ಪಂಡ ನಾವು ಅಂದ್ ಅಂಚ ಅಂಚೆ ನನ್ನ ಪ್ರೆಗ್ನೆನ್ಸಿದ ಟಿಪ್ಸ್ ನಿಕ್ಲೆ ಕೊರ್ರೆಂಡು ಎಕ್ಸ್ಪೀರಿಯನ್ಸ್ ಪೂರ ಪಂಡ್ರೆಂಡು ಫೈನಲ್ ದ ಏನಂತೀರು ಲಾಸ್ಟ್ ಮೇರೆ 8 ಮಂತ್ ಕರಿ ನೆಡ್ದು ಬಕ್ಕದ ಒಂತೆ ಬನ್ನಿ ಸೊ ಲಾಸ್ಟ್ 9 ಮಂತ್ ಆದ್ ಡೆಲಿವರಿ ಆನೆಟದ ದಾದ ಎಕ್ಸ್ಪೀರಿಯನ್ಸ್ ಉಂಟು ಕುಡೊಂಜಿ ವಿಡಿಯೋ ಬರ್ಪುಂಡು ನಿಕ್ಲೆಗ್ ಒಂದು ಏರ್ ಪ್ರೆಗ್ನೆಂಟ್ ವಿಮೆನ್ ಕಲೆಗ್ ಮಸ್ತ್ ಹೆಲ್ಪ್ ಆಪುಂಡು ಏರ್ ಜಾಸ್ತಿ ಪೋಡ್ ಬೇಡ್ತುಲೆ ಅಕಲೆಗ್ ಮಸ್ತ್ ಹೆಲ್ಪ್ ಆಪುಂಡು ಆ ವಿಡಿಯೋ ನಾನು ಐನಾತ್ ಬೇಗ ಮಲ್ಪೆ ನಾನು ಸ್ಟಾರ್ಟ್ ಮನ್ಪುನೆ ವಿಡಿಯೋನು ಹೆಲ್ದಿ ಇಲ್ಲ ಅಂಚ ಗೈಸ್ ತೂಕ ನನ್ನ ನೆಕ್ಸ್ಟ್ ವಿಡಿಯೋ ದಾದ ಬರ್ಪುಂಡು ತೂಕ ಅತನೆಟ
ಸಬ್ಸ್ಕ್ರೈಬ್ ಅಂದಿತ್ತು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂದ್ರೆ ಸಾನಿ ಬಾಬಾ ಇದ್ದೀರಿ ಈ ಸತಿದ ಒಂಜಿ ದಾದಾನ್ ಪೇರು ಮಾತೆರ್ಲ ಒಂಜಿ ಹಾರ್ಟ್ ಸ್ಪ್ಯಾಮ್ ಮಲ್ಪ್ಲೆ ಸಾನ್ವಿ ಬಾಬಾಗೋಸ್ಕರ ಅಂದ್ ಅಂಚನೆ ನನ್ನ ತೂಕ ನಿಕು 10,000 ಸಬ್ಸ್ಕ್ರೈಬರ್ ಗೆತ್ತವಡ 8,000 ಸಬ್ಸ್ಕ್ರೈಬರ್ ಆಲ್ರೆಡಿ ಆಂಡ್ ನಮ್ಮ ಅಂಚನೆ ನಿಕಲ್ನ ಕೈಟುಂಡು 10,000 ಸಬ್ಸ್ಕ್ರೈಬರ್ ಆಂಡ ಟೆನ್ಕೆ ಆಂಡ ಎಂಕುಲು ಬಾಲೆನ್ ಪತ್ತೊಂದೆ ಅವೇನ ಒಂಜಿ ದಾದಾನ್ ಪೇರು ಸೆಲೆಬ್ರೇಷನ್ ಮಲ್ಪುವ ಅಂಚ ಗೈಸ್ ಈ ವಿಡಿಯೋ ನಿಡೆಗೆ ಏನು ಅನ್ಬೋಗತ್ತೆ ಸಾಕಾದಂದ್ರೆ ಬಚ್ಚಿಡ್ಬೋತುಂಡು ದಾದ ನೀನಿ ವರ್ಷ ಇಜ್ಜಿ ಇದನ್ನ ಪ್ರತಿ ಒಂಜಿ ಫಂಕ್ಷನ್ಗೆ ಎಂಕಲ್ಲ ಮದ್ಮೆ ಹಿಡ್ದು ಪತ್ತಿನ ಬಾಯಕ್ಕೆ ಮುಟ್ಟಲ್ಲ ಬರ್ಸನೆ ಬಂಡ್ರೆ ರಾತ್ರಿ ಎಲ್ಲ ಬರ್ರೆ ಯಾವ ಚಾನ್ಸಸ್ ಉಂಟು ಐಕೋಸ್ಕರ ರಾತ್ರಿ ಫಂಕ್ಷನ್ ದೀತುಜ ಮಧ್ಯಾಹ್ನ ದೀನಿ ಬುದ್ದೂರದಕ್ಲೆ ಪುರ ಕಷ್ಟ ಆಪುಣಂದು ಬತ್ತುಪೋರೆ ಬಂಗ ಆಪುಣಂದು ಕಷ್ಟ ಆಪುಣಂದು ಮಧ್ಯಾಹ್ನ ದೀತ ಇವಾಗ ಈ ವಿಡಿಯೋ ನೆನ್ ಮಂತಂದಿಲ್ಲ ನೆಕ್ಸ್ಟ್ ಎಲ್ಲ ಆಗತ್ತಿಕ್ಕ ಟಾಟಾ ಬಾಯ್